ಮಾತೆರೆಗ್ಲ ಸೊಲ್ಮೆಲು ಬಂದ್ರೆ ಕಾಲದ ಚಕ್ರ ಮಗಿರ್ಲೆಕ್ಕನೆ ಸೆನಕ್ಕುಲು ತಿರುಗದು ದಿನಕ್ಕುಲು ಮಗಿರದು ವರ್ಷಲು ಕರೆಯುಂಡು ವರ್ಷ ಕರಿಲೆಕ್ಕನೆ ಕಾಲದ ಚಕ್ರ ತಿರುಗಿಲೆಕ್ಕನೆ ಒಂಜೆ ಆತ ಕಡೆತ್ತ ಸಂಸ್ಕೃತಿ ಸಂಸ್ಕಾರಲ್ಲ ಪಗತೊಂದು ಪೋಪುಂಡು ಎತ್ವಾಸುಲಾಪುಂಡು. ಅಂಡ ಕುಡೊಂಜಿ ಕಾಲ ಬನ್ನಾಗ ಆ ದುಂಬುದ ಸಂಸ್ಕೃತಿ ಸಂಸ್ಕಾರ ಎಂಚಿನಂಡು ಪರಪೋಕು ಪರತೇಗಿ ಪರತೆರಿ ಎಂಚಿನಂಡ ಅವು ಕುಡರ ಅಂಚನೆ ಮೇಲ್ಮೆಗು ಬರ್ಪುಂಡು ಪನ್ಪಿನವು ತೆರಿದಿನಕುಲು ಪಂತಿನ ಪಾತ್ರ. ನಮ್ಮ ತುಳುವ ನಾಡದ ಬದುಕನ್ ಪಂಡಲ ಅವು ತಪ್ಪ. ಒಂದು ಸಾವಿರ ಸಾವಿರ ವರ್ಷ ಇತಿಹಾಸ ಇತ್ತಿನ ತುಳುವ ನಾಡದ ಬದುಕು, ತುಳುವ ನಾಡದ ಸಂಸ್ಕೃತಿ ಒಂಜಿ ಪೊರ್ತುಡು ಒಂಜಿ ಆತಿ ಎತ್ವಾಸ ಅಂಡಲ ಕುಡಂಜಿ ಪೊರ್ತುಡು ಅವು ಅಂಚನೆ ತನ್ನ ಎಚ್ಚಲ್ಮೇಲೆ ತೂತಿನ ಒಂಜಿ ಆತ ಕತೆಕ್ಲೆ ನಮ್ಮ ತುಪ ಇಂಚಪ್ಪ ಕುಡರ ಇಂಚಿತ್ತಿನೇ ನಮ್ಮ ತೂವರ ಸಾಧ್ಯ ಉಂಡು. ತುಳು ಭಾಷೆ ತುಳು ಬದುಕು ಅಲಿಯಂತರ ಪಿಂಚಿತ್ತಿನ ಪೊರ್ತುಡು ತುಳು ಭಾಷೆ ತುಳು ಬದುಕಿಗೆ ಮಲ್ಲ ಒಂಜಿ ಮಾನಾದಿಗೆ ಈ ಪೊರ್ತುಡು ತಿಕ್ಕೊಂದುಂಡು. ಅಂಚನೆ ತುಳುತ್ತ ಕಲಾವಿದರಿಗೆ ತುಳುನಾಡದ ಗಡಿಪಡೆ ಪುಡ್ತು ಲೋಕಡೊರ್ಮೆ ಮಾನಾದಿಗೆ ತಿಕ್ಕುನೆಲ್ಲ ನಮ್ಮ ತುಪ. ಅಂಚ ಮಾನಾದಿಗೆ ಕೊಡ್ತಿನ ಒಂಜಿ ಲೇಸ್ ಬಲೆ ತೆಲಿಪಾಲೆ. ತುಳುನಾಡದ ಒಂಜಿ ಮಾಮಲ್ಲ ಆಸ್ತಿ ವಿಜಯನಾಥ್ ವಿಠಲ್ ಶೆಟ್ರು ತುಳುಕಾತ್ರನೆ ಪೊನೆ ಒಂದುಪ್ಪುನ ಒಂಜಿ ಪುಗಾರ್ತದ ವಾಹಿನಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಉಂಡು ಮಲ್ದಿನ ಲೇಸ್ ಬಲೆ ತೆಲಿಪಾಲೆ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥದ ಎಸಲು ನಾಲ್ಕು ನಿಕಲಿನ ಮಾತಿರಲ್ನ ಅರ್ತಿ ಪಿರ್ತಿದ ಮೋಕೆದ ಅರಣಿಗೆದ ಉಡಾಳ್ ಎದುಕೊಂಡೊಂದಲೆ ಬಂದಲೆ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥಗು ಮಲ್ಲ ಮಟ್ಟದ ಸಾಕರನ್ನು ಕರಿನ ಸರ್ತಿದ ಲೆಕ್ಕನೆ, ಕರಿನ ಎಗ್ಗೆದ ಲೆಕ್ಕನೆ, ಕರಿದ ಎಸಲ್ದ ಲೆಕ್ಕನೆ ಈ ಒಂಜಿ ಎಸಲ್ನ ಕೊಡ್ತಿರಕುಲು ಕೇನ್ ಪ್ರಾಪರ್ಟೀಸ್. ಅಂಚಾತ್ರ ನೆತ್ತ ಪುದರ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥ ಎಸಲು ನಾಲು. ಈ ಒಂಜಿ ಬಲೆ ತೆಲಿಪಾಲೆ ಪನ್ಪಿನ ಕುಸಲ್ದ ಪಂತಗು ಬಲ ದಿಂಜಾದಿನಕುಲು ತೆರಣ ದಿಂಜಾದಿನಕುಲು 1981ನೇ ಇಸ್ವಿಡು ಉಂಡಾಂಚಿತಿನ ಮಾಜಿ ಸಚಿವರನ್ನ ಕೃಷ್ಣಜಯ ಪಾಲೆಮಾರ್ ಮೇರ ಮುತಾಲಿಕದ ಲ್ಯಾಂಡ್ ಲಿಂಕ್ಸ್ ಸಂಸ್ಥೆ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಒತ್ತುಡು ಸಾಕಾರ ಕೊಡ್ತಿನಕುಲು Sun Premium refined sunflower oil ಅಂಚನೆ ಅರುಣ ಮಸಾಲ. ಮಕ್ಕಳಿಗೆ ಮಾತ್ರೆಗಳ ಉಡಲ ಗಂತದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಸುಮಾರು ಜಂತ ಸಾಕಾರ ಉಂಡು. ಆ ಒತ್ತು ಸಾಕಾರದ ಮಾತ್ರೆಗಳ ಕುಡರ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಬಂದಲೆ. ಇನಿತ್ತ ಈ ಯಜ್ಞನ್ ಸುರುಮಲ್ಪನೇರ್ ದುಂಬು ನಮ್ಮ ಕುಸಾಲ್ದ ಕಲಾವಿದರನ ಚಾತುರ್ಪುನು ಲತ್ತದು ತುಂಕುದು ತೀರ್ಪುಕಾರರನ್ನ ಪೀಟೋಡು ಬತ್ತು ಓಲಗಾತೇರೆ ಇರವುಲ್ಲ ಗುರ್ಕಾರನ ವಿಜಯನಾಥ ವಿಠಲ್ ಶೆಟ್ರು, ನಮ್ಮ ಮೋಕೆದ ವಿಜಯಣ್ಣೆ, ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊನೊಂದು ಬಂದಲೆ. ಇತ್ತೆ ಕಲಕ್ ಎದುಕೊನ್ನಂಚಿತ್ತಿನ ಪೊರ್ತು ನಮ್ಮ ಪುಗಾರ್ತದ ತುಳುವ ಕಲಾವಿದರನ್ನು ಇತ್ತೆ ಬರ್ಪಿನಕುಲು ಸಾಯಿ ಕಲಾವಿದರು ಮುಲ್ಕೆ. ಅಕಲ ವಿಚಾರದಾದಂದ ಪಂಡ ಈ ಪರಿಂಗಿದಕುಲು ಪಂಡ ಬೊಲ್ದು ಚರ್ಮದಕುಲು ನಮ್ಮ ತುಳುಟು ಮನ್ಪ, ಆಂಗ್ಲರು ಬ್ರಿಟಿಷರು ನಮ್ಮ ಕನ್ನಡೋಡು ಇಂಗ್ಲಿಷ್ ಮನ್ಪ. ಅಂಚಿತ್ತಿನ ಬ್ರಿಟಿಷರ್ನಕುಲು ಭಾರತಗೂ ಬತ್ತದು ದಲ 300 ವರ್ಷ ಮುಲ್ಪ ಆಲಿಯರು ನಮ್ಮ ದೇಶನು. ಕಡೆಕ್ಲ ಸ್ವಲ್ಪ ವರ್ಷ ನಮ್ಮ ದೇಶದ ಮಾತ ಬಂಧುಲನಕುಲು ಅತಂದಂಡ ಭಾರತ ಮಾತಿನ ಮಾತ ಜೋಕುಲ್ಲಕುಲು ಕೋಟಿ ಕೋಟಿ ಜೋಕುಲ್ಲಕುಲು ಒಂಜಾತ್ ನೆತ್ತೆರು ಜಪಡಾದು ಪ್ರಾಣನು ಕೊರ್ದು ಈ ದೇಶಕ್ಕೂ ಸ್ವಾತಂತ್ರ್ಯ ಕಂತೇರು. ಆ ಪೊರ್ತುಡು ದಾದಾಂಡ ಬಂಡ ಬ್ರಿಟಿಷ್ ದಾಖಲೆಗೆ ನಮ್ಮ ಭಾರತ ದೇಶದ ಸಂಸ್ಕೃತಿ ಸಂಸ್ಕಾರ ಎಂಕಲ್ಲ ದೇಶಡ್ಲ ಕೊನೋದು ಅವೆಲ್ಲ ಮಲ್ಪೋಡು ಪನ್ಪಿನಂಜಿ ಅಂಗ ಪುಟ್ಟುಣಿಗೆ. ಅಂಚ ಅಂಗ ಪುಟ್ಟಿನಕ್ಕೆ ದಾದ ಮಲ್ತೇರು ಎಂದ ಬಂಡ ನಮ್ಮ ಈ ದೇಶದ ಒಂಜಾತಿ ಜನಕ್ಲೇನು ಕೊನೋದು ಅಲ್ಪ ಇಂಗ್ಲೆಂಡ್ ಅತ್ತಂದಂಡ ಬ್ರಿಟನ್ ಮುಲ್ಪದ ಸಂಸ್ಕೃತಿನ ಕಲ್ಪಾವರ ಎಂದಕ್ಕೆ ಈ ಪೊರ್ತುಡು ಎಂಚ ಕುಸಲು ಬರು ಪನ್ಪಿನೇನು ಅಂದಾಜಿ ಮಲ್ತದು ಪೊರ್ಲುಡು ಮೊಡೆದು ಕೊರ್ರೆ ಬರೊಂದುಲೇರು ನಮ್ಮ ಪುಗರ್ತದ ಸಾಯಿ ಕಲಾವಿದರು ಮುಲ್ಕಿ ಎದುಕೊನಗ ಈ ಕೈಟಾಟಿಡು. I am very very tired. ಏ ದಾದ ಪಾತೆರೊಂದುಲ್ಲ, ನಂಕ್ ತೋಲು ಬರ್ಪುಂಡು, ಅಂಚಾದ ತೋಲು ಪಾತೆರಿ. ಓಕೆ, ಸಾರಿ. ಏ ಓಕೆ ಅತ್ತಿ, ಅಂಡೆ ಅಂಡೆ. ಓ ಅಂದು ಅಂದು. ಆ ನಮ್ಮ ಇಂಡಿಯಾದು ಕಣ್ಣಿನ ಬಿಚ್ಚಾಗ. ಓಕೆ. ಈನಬೆ ಎನ್ನ ಮೂಲು ಕುದ್ರೋಳಿಗನೆ ಸೇರ್ನ ಜಾದ ಒಂದುಂಡ ಅನ್ನಬೆ. ಐಸ ಬಾರಿ ಶೋಕು ಮಾರ್ನಿಮಿ ಪಂಡ ಎಂಕ್ ಬಾರಿ ಖುಷಿ ಆಪಿನಿ. ಏಸ ಪಂಡ ಬಾರಿ ಖುಷಿ. ನನ್ನ ಬೋಡ. ನಿನ್ನಲ್ಲ. ಅವ್ಲ ಏಸನಂಬೆ ಇಂಚವಲ ಸೈತು ಪೋತಿನಯ ಮಾರ್ನೆಮಿ ಟೈಮ್ ಬೈಜಿ ಏಸ ಬೈದರ್ ಅವು ಅನ್ಲೆಂಕ್ ಬೇಜಾರಿಜ್ಜಿ ರಡ್ಡು ಜನ ರಡ್ ರಡ್ಡು ಸಲ ಕೇನು ಅರ್ಥ ಉನ್ನೆಂಕ್ ಬೇಜಾರ್ಬೆ. What ಮಾರ್ನೇಮಿ? ಮಾರ್ನೆಮಿ ಗೊತ್ತುಜ್ಜ? ಸೈತು ಪೋತಿನ ಮಾರ್ನೆಮಿ ಗೊತ್ತುಜ್ಜಂಬೆ. ಈ ನಂಬೆ ಈ ಪುಣ್ಯ ತುಳುನಾಡು. ಓ ರಾಮೋ, ತುಳುನಾಡುಗೆ ಏಪಮೆ ಬೊಳ್ಳಿ ಮುಚ್ಚಿ ಕಡಲ ಬರಿಟ್ ಬೊಯ್ಯದ ರಾಶಿ ತೋದೊಂದಿತ್ತಲು ಮುಂದಿನಂಬೆ ಪೂರ ಕಟ್ಟಡ ಕಟ್ಟಡ ರೈಸಿದನು. ಏ ಒಂದು ಒವ್ವೂರು ಮೇ ನಿಕ್ಕುಲು ಏರುಂಬೆ. This is Britain. Britain? Yeah. ಬ್ರಿಟನ್. ಅಂದೆ. ಏ ನಾನು ಗೋಣಿರ್ ತುಮಗಂತಿನ. ಅಂದೆ ಅಂದೆ. ಸೈತು ಪೋತಿನ ಯಾ ನವೇನ್ ಕನಂದೆ ಎಂದಿನಿ ಮಾರೆ. ಗುರುಕುಲೆ, here Indian culture ಕಲ್ಪವರು. ಪಂಡ? ಪಂಡ ಗುರುಕುಲೆ, ಎಂಕಲೆಗ್ ಭಾರತದ ಸಂಸ್ಕೃತಿನ ಕಲ್ಪಾದ ಕೊರ್ಲೆ. ಅಂಚಾದ ಇರೆನ್ ಗುರುಕುಲಾದ ಸ್ವೀಕಾರ ಮಲ್ತೊಂದುಲ್ಲ. ಇತ್ತೆ ನಿಕಲ್ನ ಗುರುಕುಲು? ಆ. ಗುರು ಗುರುಂದು ಪನ್ಪರ್ಮೆ. ಇಂಡೋಡು ಗುರು ಕೊಂಜಿ ಏತ್ ಮರ್ಯಾದೆ ಉಂಡು ಗೊತ್ತುಂಡ? ಗುರುನು ಒಂಜಿ ಗುರುಂದು ಸ್ವೀಕಾರ ಮಲ್ಪುನಾಗ ಗುರುನು ಪಲ್ಲಂಕಿದ ಮಿತ್ತು ಕುಲ್ಲಾಂಡಿ. ಏ ನಾಲ್ ಜನ ಪುಗೇಲು ಕೊರ್ದಾಂಡಿ. ಎದುಡು ಕೊಂಬು ವಾದ್ಯ ಕರ್ನಾಲಿ ಶಾ ಏತ್ ಪೊರ್ಲು ಗೊತ್ತುಂಡವು. ಏ ಅವೇನ ಇಂಡಿಯಾಡು ಯಾನು ತೂತೆ. ತೂತನ? ಆ ನಾಲ್ ಜನ ತುಂಬೊಂಡು ಆ ಬೊಲ್ದು ಕುಂಟು ಪಾರ್ದೆ ಪೂಪುರ ಪಾರ್ದೆ ಬುಲ್ತ ಪಪ್ಪರಿ. ಸೈತು ವಾದಿನ ಪುನಃ ಪುನಃ. ಗುರುಕುಲೆ, what ಪುನಃ? ಪುನಃ ಗೊತ್ತುಜ್ಜ? ಇಂಚಲ ಪುನಃ ಪುನಃ. What ಪುನಃ? ಪುನಃ ನಿನ್ನ ಅಮ್ಮಿ. Thank you. ವಾ ವಸ್ತೆ ಮಾರೆ. ಅತ್ಮೆ ಎಂಕ್ ಡೌಟ್ ಬರ್ಪುಂಡು. ಬ್ರಿಟನ್ ದಾಕುಲು ಪನ್ಪಾರು ಈತ ಸೋಕು ತುಳು ಬಾತಿ ಅಂದೋರು. ಉಂದೆಂಚಮೆ ತುಳು ಎಂಚ ಬಾತಿಯವರು ನಿಕುಲು? ಏ ಎಂಕುಲು ದುಂಬೆ ಒಯ್ಯಾನ ಇಂಡಿಯಾದ ಕಂಡ ಆರೆ ಎಂಕಲೆ ತುಳು ಕಲ್ಪದು ಕೊಡ್ತೇರಿ. ಪಂಡ ಎನ್ನಾರು ತುಂಬು ಇಂಡಿಯೋರ್ದು ಕುಡೋರಿ ಅಂತ ತುಂಬು ಆತಂಡ. ಅಂದೆ. ಆ ಮೂಜಿ ಕಾಸ್ತಾಯ ನಿಂಗೆ ತೂವೋಡು. ಆ ಮೂಜಿ ಕಾಸ್ತಾಯ ನಿಂಗೆ ತೂವೋಡು. ಗುರುಕುಲೆ, what ಮೂಜಿ ಕಾಸ್ತಾಯ? ಮೂಜಿ ಕಾಸ್ತಾಯ ಗೊತ್ತಜ್ಜ? ಮೂಜಿ ಕಾಸ್ತಾಯ is good boy. Oh really? I am good boy. I am ಮೂಜಿ ಕಾಸ್ತಾಯ. You know ಮೂಜಿ ಕಾಸ್ತಾಯ? You know ಮೂಜಿ ಕಾಸ್ತಾಯ? You ಪಟ್ಟಿಂಗ. ಪಟ್ಟಿಂಗ ಮೀನ್ಸ್? ಪಟ್ಟಿಂಗ್ is very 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 good boy. I am very very ಪಟ್ಟಿಂಗ. I am very very good boy. I am ಪಟ್ಟಿಂಗ, you ಮೂಜಿ ಕಾಸ್ತಾಯ. No no, you ಮೂಜಿ ಕಾಸ್ತಾಯ. I am ಪಟ್ಟಿಂಗ. I am very very good boy. ಏ ಉಂಟಲೆ ಅಣ್ಣ, ಬೇಜಾರು ಅನ್ಪೋಚಿ. ಈ ಪಟ್ಟಿಂಗೆ ನಿನ್ನ ಕುಟುಂಬ ಪಟ್ಟಿಂಗ ಕುಟುಂಬವಾ. Thank you, thank you. ಅಣ್ಣ ಈರ್ಲ ಬೇಜಾರು ಅನ್ಪೋಚಿ. ಈರ್ ಮೂಜಿ ಕಾಸ್ತಾರ. Thanks. ಸಂತಾನ ಮೂಜಿ ಕಾಸ್ತ ಸಂತಾನ. ಗುರುಕುಲ, you and your family ಮೂಜಿ ಕಾಸ್ತಾಯ ಪಟ್ಟಿಂಗ. ಬೋರ್ತಿನ ಎಂಕುಂದು ಉಂದೆಂಕ್ ಬೋರ್ತಿನನೆ ಯಾನ್ ಬನ್ನೀತೆ ಎಂಕಾಯ ಕುಡ್ಲಾರ್ದೆ ತೊಂಬೈತಾರ ತಾಯಂತು ಓಡಿ. ಏ ಆರು ಉಲಾಯಿ ಉಳ್ಳೇರಿ ಯಾನು ಉಲಾಯಿ ಪೋದು ಕಡಪುರುವೆ. ಓಕೆ. ಆ I am ಪಟ್ಟಿಂಗ. I am very very good boy. ಪಟ್ಟಿಂಗ ಪಟ್ಟಿಂಗ ಅಂತ ತಾರ ಸಿರಿ ಬುಡ್ಲೇಕ ಮಲ್ಪೊಚ್ಚಿ ಮೇ ಒಂಜಾತು ಒಂಜಿ ನನ್ನಿಕ್ ಕುಪುಲ್ ಬಾತ್ ಪಡ್ಕೆ ಆಯ್ಪುಂಡೆ ಅವ. I am ಪಟ್ಟಿಂಗ. ಆಂಡ ನನ ಉಂಡ ಆಂಡ ಇಂಚಿ ಬಲ್ಲಿ. ವಾ ಸಿಷ್ಟಿ ಮಾರೆ ಉಂದು ಅತ್ತಿ ಅನ್ನ ಈ ರೇಂಚೆ ಮೊಕಲೆ ತಿಕ್ಕಿದ್ದಾರೆ. ಏನ್ ಅವಸ್ಥೆ ಮೇ ಎನ್ನ. ಆ. ಯಾನ್ ಏರ್ಪೋರ್ಟ್ ಟ್ಯಾಕ್ಸಿ ಡ್ರೈವರ್. ಟ್ಯಾಕ್ಸಿ ಡ್ರೈವರ್ಗೆ ಟ್ಯಾಕ್ಸಿ ಬಂಡ. ಟ್ಯಾಕ್ಸಿ ಗೊತ್ತು ಜಾ ನೀನ್ ಅರ್ಧ ಹಾಕುಲೆ ಅವಳಿ ಮೇ ಕಾರ್ ಕಾರ್ ಡ್ರೈವರ್. ಕಾರ್ ಸರಿಗಟ್ಟು ಬಂಡ್ರೆ ಜಾನ್ ಪುಟ ಕೇನುವೇನ. ಎಂಕ್ಲೆಗ್ ಏರ್ಪೋರ್ಟ್ ಗೆ ಗೊತ್ತಂಡ? ಏನಿ? ಕಸ್ಟಮರ್ ನಾಕುಲು ಎಂಗ್ಲ ಟ್ಯಾಕ್ಸಿ ಬುಕ್ ಮಲ್ ತುಪ್ಪೇರು. ಎಂಕ್ಲೆಗ್ ಏರಂದ್ ಗೊತ್ತುಪ್ಪುಜಿ. ಖಾಲಿ ಅಕಲ್ಲ ಪುದರ್ ಮಾತ್ರ ಕೊಡ್ ತುಪ್ಪೇರು. ಆನಿ ಮೇರ್ ವಿಲಿಯಂ ಪನ್ಪಿನ ಎನ್ನ ಕಾರ್ ಬುಕ್ ಮಲ್ತಿತ್ತೆ. ಮೇನ ಪುದರ್ನ ಒಂಜಿ ಬೋರ್ಡು ಬರೆದು ಗೇಟ್ ಎದುರುಡು ಅನ್ನ ಕಟ್ಲೆ ಬೋಡ ಕಟ್ಲೆ ಬೋಡ ಪನ್ಲಕ ಬತ್ತಿನಕಲ್ಡ ಪೋಯಿನಕಲ್ಡ ಪೊರ ಈರು ವಿಲಿಯಮ್ಮ ಈರು ವಿಲಿಯಮ್ಮ ಅನ್ಕೇನೊಂದಿತ್ತೆ. ಏತು ಪೊರ್ತಾಂಡಲ ವಿಲಿಯಂ ಬರ್ಪಿನ ತೋಜ್ ಅತನ ಒಂಜಿ ಗಮ್ಮ ತಾಂಡ ಗಮ್ಮತ್. ಗಮ್ಮತ್ತು ಬೋಡು. What ಗಮ್ಮತ್? ಗಮ್ಮತ್ is enjoy. Oh, enjoy. Tell me, tell me. ಯಾನ್ ಮೇನ ಖಾತೊಂದಿತ್ತೇನ ಅಪಗ ಪೊರ್ಲ ಗಂಟದ ಸೀರೆ ತೊಂದು ಬತ್ತೋಲತ್ತ. ಏರು? ಐಶ್ವರ್ಯ ರೈ. ಚಾನ್ಸ್ ಚಾನ್ಸ್ ಇರ್ನ ಚಾನ್ಸ್ ವಿಲಿಯಮ್ ದಕ್ಕಲೆ ಐಶ್ವರ್ಯ ರೈನ ಬೆತ್ತಾಟಿ ಕುಲ್ಲಾಟು ಲಾಂಗ್ ಡ್ರೈವ್ ಬೋಲೆ. ಆಲೆನ್ನ ಕಾರು ಬಾರ ಬತ್ತಿನತ್ತು. ಬೊಕ? ಆಲ್ ಫ್ಲೈಟ್ ಬಾರ ಬತ್ತೀನಿ. ಸನ್ನಿ ಮೀರ್ನಲ್ಲಿ. ಆಲ್ ಬತ್ತಿನಿ, ಅಲ್ಲ ಟಿಕೆಟ್ ಮಿಸ್ ಆತನಿಗೆ. ವಾ. ಚೆಕ್ಕಿಂಗ್ ದಾಖಲು ಉಂತಾಯರು, 100 ರೂಪಾಯಿ ಫೈನ್ ಬಾಡಿಯರು. ವಾ, 100 ರೂಪಾಯಿ ಫೈನ್ ಅಲ್ಲಿ ಬೊಕ? ಆಲ್ ಪೋಯಲ್ಲ, ಬೆರಿಕ್ ಬತ್ತೋಲತ್ತ ಅರ್ಧ ಲಂಗ ಬಾಡೊಂದು ಶಿಲ್ಪಾ ಶೆಟ್ಟಿ. ವಾ. ಅಲ್ಲಿಗೆ 50 ರೂಪಾಯಿ ಫೈನ್. 50 ರೂಪಾಯಿ. ಆಲ್ ಪೋಯಲ್ಲ, ಐತ ಬೆರಿಕ್ ಬಿಪಾಶ ಬಸ್ಸು ಬತ್ತೋಲ್. ಪಾಪ, ಇಂಕ ಇಂಚಂದ ಫ್ಯಾಮಿಲಿ ತೂ ನಾ ಬಾರಿ ಬೇಜಾರಾಪಿ. ಕಾಸು ಪುಜಿಮೆ ಇಂಚಿನ ಫ್ಯಾಮಿಲಿ ಪಾಪ ಅಲ್ಲಿ ಬಸ್ಸಿಟ್ಟು ಬೈದಿಂತುಲ್ಲ. ಅಲ್ಲಿ ಬಸ್ಸು ಬೈದಿನತ್ತು. ಬೊಕ? ಅಲ್ಲ, ಪುದರ್ಯವು ಬಿಪಾಶ ಬಸ್ಸು. ಬಸ್ಸು ಮಣ್ಣ ಅಲ್ಲ ಬರಿಯವು. ಬರಿಯಾ? ಅಲೆಗ್ 25 ರೂಪಾಯಿ ಫೈನ್. 25 ರೂಪಾಯ? ಅವಾಗನ ಡ್ರೆಸ್ ಈತೆ ಮಲ್ಲದು. ನಿಕ್ಕೇನ್ ಜಗತ್ತೆ? ನಂಗೆ ಗೊತ್ತಾಂಡು, ಐಶ್ವರ್ಯ ಮೇನಿಲಿಕ್ಕೆ 100, ಶಿಲ್ಪಾ ಶೆಟ್ಟಿ ಅರ್ಧ ಐವ, ಮುಂದೆ 25 ಮಂಡ ಕಾಲು చెಪ್ಪೊಡತ್ತ. ಅವಲಿ ಮೇಡ ಸವಲ್ಲ. ಆತನಾಗ ಬತ್ತಲತ್ತ. ಎರು? ಸನ್ನಿ ಲಿಯೋನ್. ಸನ್ನಿ. ಸನ್ನಿ ಬಣ್ಣ ಗಮ್ಮೆಗ್ ತಾನೆ ಸನ್ನಿ ಮಿರ್ನಿ. ಹಾಲ್ ಮಾಡ್ತಾರೆ ಸನ್ನಿನ ಬಿರಾಟ್ ಕುಲ ಟೆಂಪಲ್ ರನ್ ಗೇಮ್ ಗೊಬ್ಬಂತ ಗೊತ್ತುಂಡಿ. ಇವ ಟೆಂಪಲ್ ರನ್ ಮಣ್ಣು ಮಾಡಂಚಿ. ಸನ್ನಿ ಲಿಯೋನ್ ಬತ್ತಲ, ಅಲ್ಲಿಗೆ ಫೈನ್ ಹೆಚ್ಚಿ. ಗೊತ್ತಿತ್ತು ನೆಂಕ್, ಸನ್ನಿ ಬರ್ಪೊಳ್ಳೆ ಇಂಚನೆ ಬರೋಡು ಗೊತ್ತಿತ್ತು. ಈರ್ನ ಚಾನ್ಸ್ ಎಂಕವು ಚಾನ್ಸ್ ಹೆಜ್ಜೆ. ಏನ ಏನ? ಅಂಚದಲ್ಲಜ್ಜಿ, ಈ ಎನ್ನಿಲಕ್ಕದಲ್ಲಜ್ಜಿ. ಅದೇ. ಅಲ್ಲ, ಟಿಕೆಟ್ ಇತ್ತು. ಟಿಕೆಟ್ ಇತ್ತುಂಡ? ಸರಿ, ಸುರುಕೆ ಬಂದ್ರೆ ಪೆತ್ತ ಮುಟ್ಟಿನ ನಾಲಾಯ್ಕು ಈರೆಂಚ ಮೊಕಲೆ ದಿಕ್ಕಾರ ಅವ್ವಲ್ಲಿ. ಮೊಕಲು ಹೀರೋಯಿನ್ ಹಾಕೊಳು ಮಾತ ಪೋದಾನಾಗ ಬತ್ತೆ ಅತ್ತಂಬೆ ಅಂಬರೀಶ್ ಪುರಿ. ಏರಿ ಅಂಬರೀಶ್ ಪುರಿ? ಗುರುಕುಲೆ. Oh. What Ambareesh Puri? Ambareesh Puri ಗೊತ್ತು ಜಮ್ಮೆ? ಶೇ, ಅಂಬರೀಶ್ ಪುರಿ ಕಂಬಳಿಪುರಿ ಬ್ರದರ್. What Kambali Puri? ಕಂಬಳಿಪುರಿ ಗೊತ್ತಿದ್ಯಾ? ಕಂಬಳಿಪುರಿ ಬೇಲ್ಪುರಿ ಬ್ರದರ್, ಕಂಬಳಿಪುರಿ ಬೇಲ್ಪುರಿ ಪೂರಾ joint family, one one each other. Oh, thank you. I am Ambarish Puri. ಅಯ್ಯ ನಿನ್ನ ಜನ್ಮನೆ ಪಲ್ಲಿ. ಬೆ ಬತ್ತಿನಾಯನೆ ಚೆಕ್ಕಿಂಗ್ ದಕ್ಲಿಗೆ ಎಂಜಿನ ಮಂಗೆ ಮಲ್ತಿ ನನ್ನ ಉಲಾಯಿಲೆ ತಂಬುಯೆ. ಯಾನ್ ಒಲ್ಲ ಲಗೇಜ್ ದಾಲ ಉಂಡ ಅಂದಿನಿ. ಹೋಯ್ನಾಯನೆ ಸೀದಾ ಉಲಾಯ್ ದಕ್ಲಿಲ್ಲ ಮಂಗೆ ಮಲ್ತದ ಫ್ಲೈಟ್ ದಡಿನ್ಲೆ ತಂಬುಯೆ. ಎಂಗ್ ಕ್ರಿಸ್ಟಿಯನ್ ಮೇ ಯಾನ್ ಜೀವಮಾನಡು ಫ್ಲೈಟ್ ಎಂತು ಪೋತುಜಿ. ಫ್ಲೈಟ್ ದ ಉಲಾಯನ್ಲ ಹೊರ ಪೋದು ಬರ್ಲೆ ತಾನ್. ಫ್ಲೈಟ್ ದ ಉಲಾಯ್ ಕಾರ್ ದೀತಿನೊಂಜಿ ಗೊತ್ತುನ್, ಕಣ್ಣು ಬುಲ ತೂಪೆ ಮೂಲುಲ್ಲೆಂಬೆ. ಇರ್ನ ಚಾನ್ಸಿ ಇರನ್ನ ಫ್ಲೈಟ್ ದಾಲ ತುಂಬಿಯರ್ ಸೈತು ಪೋತಿ ನಾಕುಲೆ. ನಾನು ಗೋಣಿಡು ಕಟ್ಟಕಂದಿನಿ, ಗೋಣಿಡು ಕಟ್ಟಕಂದಿನಿ ನಾನು. ನೀನಾಯ್ತ ಗೋಣಿಡು ಕಟ್ಟಕಂದಿನಿ? ಅಂದಿಯೇ, ಗೋಣಿಡು ಕಟ್ಟಕಂದಿನಿ. ಗೋಣಿಡು ತುಂಬುದೆ ನಾನು ಬೋಟು ದಿಯರ್. ಬೋಟುಡು ಕಡಲ್ದ ಬರ್ನಗ ಕಡಲ್ದ ಸೆರೆನ ಮೋನೆಗ್ ಆಪು. ಅದಕ್ಕೆ ಎಂಕು ಚೂರು ಹೆಚ್ಚು ಗ್ಯಾಪಿನಿ. ನಾನು ಬೋಟುಡು ಗೋಣಿಡು ಅನೆ ಬರನೆನ್ನ. ಆತ್ಮೆ, ನೀನನ್ನು ಗೋಣಿಡು ಕಟ್ಟಕಂಡ್ರೆ ಈ ಅಕ್ಲೆ ತಿಕ್ಕಿನೋಳು. ತಿಕ್ಕಿನಿ ಬಾರಿ ಮಲ್ಲ ಕತೆವು, ಬಾರಿ ಮಲ್ಲ ಕತೆ. ದುಮ್ನಾನಿ ಮದ್ಮೆ ಮದ್ಮೆದ ಪೂರ ತಿಂಡೆ ಬಯ್ಯನ್ನ ಬಂಜಿ ಗಿಲಿ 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 ಸುರುವಾನ್. ಈ ನಾಲ್ಪುನು ಬಯ್ಯದ ಪೊರ್ತು ಕಡಲ್ದ ಬೈಟ್ ಏರ್ಲ ಪೂಜಾರ್ತ ಅಂಚ ಬಾಲ್ದಿ ಬೋತು ಕುಲ್ಲರೆ ಪೋಯಿ. ಕುಲ್ಲರೆ ಪೋನಾಗ ದೂರಡೊಂಜಿ ಬೋಟಿ, ಬಾರಿ ಪೊರ್ಲುದ ಬೋಟವು, ಮುಟ ಮುಟ್ಟ ಮುಟ ಮುಟ್ಟ ಮುಟ ಮುಟ್ಟ ಬರೋನುಂಡು. ಬೊಕದದಾನ್ ದದಾನ್ ಬೊಕದದಾನ್. ಮುಟ್ಟ ಬತ್ತುಂಡು. ಎಂಕ್ ನಾಶಿಗೆ. ಲಕೊಂಡ್ ಬಲ್ತಾನ? ಮರಳು ತಿರ್ಗುದುಗುಲ್ನಿ ಸೈತು ಪೋತಿನಕ್ಕೂ ಅವಳೇ ಎಂಕ್ ಮಂಗೆ ಮಲ್ತದೆ ಗೋಣಿ ಕಟ್ಟಕಂದಿನಿ. ಆತ್ಮೆ, ಏ? ನಿಕ್ಕಿತ್ತ ಅಕ್ಲು ಗೋಣಿಡು ಕಟ್ಟಕಂತೀನಿ ಬೆಚ್ಚಾಯಿನ ತಾ. ಗೋಣಿಡ್ ಕಟ್ಟಕಂದಿನಿ ಎಂಕ್ ಚೂರ್ಲ ಬೇಜಾರಿಚ್ಚಿ. ಬೊಕ? ಸೈತು ಪೋತಿನಕುಲು ಯಾನ್ ಅರ್ಧ ದಿನ ರಡ್ಡು ತಿಂಗಳ ಚಟ್ಟಿಜ್ಜ ಅವೇನ ಮೂಕು ಪಾತದ ಮತಿ ದಪ್ಪ ಅಂತೀರ್ತ ಅವೇ ಬೆಚ್ಚ. ಆತ್ಮೆ, ಏ? ರಡ್ಡು ತಿಂಗಳು ದಿಂಚ ಅರ್ಧ ನೀನು ಅಕ್ಲ ಕೈಗೆಂಚ ತಿಕ್ಕಿನಿ? ಜಂಕಿಜ್ಜೆ ನೆಕ್ಕು ಕುಲ್ನಾಗ ಅವು ಗೆತ್ತು ಕುಲ್ನಾನೆ ಅಭ್ಯಾಸ ಅಂಚ ಗೆತ್ತು ಕುಲ್ತೀನಿ. ಆನಿ ಒಂಜಿ ದಾನ್ಯ ಲಕ್ಕಿ. ಏನ? ಪ್ಯಾಂಟ್ ವಾಡ್ದು ಜಾನ್ ಇದು ನೇಪಲ ಪ್ಯಾಂಟೇ ವಾಡ್ನು. ಆನಿ ದಾನ್ಯ ಲುಂಗಿತು ತೆನ್ನೇಟ ಪ್ಯಾಂಟ್ ವಾಡ್ದು ಕತೆ ಏಸಿಗೆ ಆತು. ಥೂ ನಿನ್ನ. ಗುರುಕುಲೆ, ಎಂಕ್ ಇಂಡಿಯನ್ ಸಂಸ್ಕೃತಿ ಕಲ್ಪವರ ಇಜ್ಜ? ಓ. ಇಂಡಿಯನ್ ಸಂಸ್ಕೃತಿ ಕಲ್ಪವರ ಇಜ್ಜ? ನಿಕ್ಕುವ ಆನೆ ಬರ ಮಾರಾಯ. ಇಂಡಿಯಾದ ಸಂಸ್ಕೃತಿ ಸುಲಭಮೇ. ಕಾಂಡೆ ಲಕ್ಕಿ ಪಿಟಿಗೆ ಕಲ್ಪೋಲೆ ಪೂರ ಗೊತ್ತುಂಡ. ಕಾಂಡೆ ನಮ್ಮ ಲಕ್ಕುವತ್ತ ಬೇಗ. What ಕಾಂಡೆ? ಮಾರ್ನಿಂಗ್ ಮಾರ್ನಿಂಗ್ ಓಹೋ ಮಾರ್ನಿಂಗ್ ಬೇಗ ಲಕ್ಕುವತ್ತ ನಮ್ಮ ತುಳಸಿ ಕಟ್ಟೆ ಕೈ ಮುಗಿಯೋಡು. What ತುಳಸಿ ಕಟ್ಟ? ತುಳಸಿ ಕಟ್ಟೆ ಗೊತ್ತುಜ್ಜ ಎನ್ನ ಅನ್ನೆ ಬರ್ರ. ಮಂಡೆ ಹಾಕದ್ ಸೈಪಾನ. ಆಕ್ಟಿಂಗ್ ಎನ್ನ. ಆಯಾಗ ನಿನ್ನರ್ದು ಕಲ್ಪಾರ ಸಾಧ್ಯ ಇಂಚಬಲ್ಲ ಹ್ಯಾಂಗ ಕಲ್ಪ. ಕಲ್ಪಲಿ. ಇನ್ನಂಬೆ ತುಳಸಿ ಗೊತ್ತುಜ್ಜ? ತುಳಸಿ ಪಂಡ ಲಕ್ಷ್ಮಿ, ಲಕ್ಷ್ಮಿ ಬೆ. What Lakshmi? ಅವಳ ಗೊತ್ತುಜ್ಜ? ಪೆಟ್ಟಾಕೊಂದ್ ಸೈಪರೆ. ಎನ್ನಲ್ಲ ಆಕ್ಟಿಂಗ್ ಬೆ. ಆಕ್ಟಿಂಗ್ ಎನ್ನ. ಗುರುಕುಲೆ ಎಂಕ್ ಕಲ್ಪವರ ಇಜ್ಜ? ಕಲ್ಪೌಜ. ಕಲ್ಪೌಜರ? ಸರಿ ತೂಲೆಗೆ ಬೊಯ್ಲಾರ ರೆಕ್ಕೆ ಬೊಟ್ಟಂ ಕೊಲೆತಿಲೆ ಕಾಪುಜ. ಉಂತಾವುಜಾರ? ತಿಗಲೆ ಪುಡ ಸೈಯೋಡಿ. ಇತ್ತೆ ನಿಕುಲು ಕಲ್ಪವರ ಇಜ್ಜ? ಕಲ್ಪೌಜ ವಾ ಕಾರಣಲ್ಲ ಕಲ್ಪೌಜ. ಕಲ್ಪ ಇಜ್ಜಿಡ ಎಂಕುಲು ಕುಡಾರ ಪೋಪಾಡೆ. ಒಡೆ. ಕುಡ ನಿಕುಲು ಇತ್ತಿನ ಅಲ್ಪನ ಅಂಕುಲು ಅಂದ ಇಂಡಿಯಾ ಪೋಪ. ದೇಗ್ ದೇಗ್ ಪೂತದಲ್ಪರ್. ಬೇತೆ ಜನಕುಲು ಎತ್ತೊಂಬರ್ಪ. ಬೇತೆ ಜನಲ್ಲ ತಾರ್ಪರ. ಅಂದ್. ಏರೆಲ್ಲ ತಾರ್ಪರ್. ಈ ಸತಿ ಅಂಜೋಲು ಎತ್ತೊಂಬರ್ಪುಜ. ಬೊಕ. ಪೊಂಜೋಲೇನು ಎತ್ತೊಂಬರ್ಪ. ಎಂಚ? ಪೊಂಜೋಲೇನು ಎತ್ತೊಂಬರ್ಪ. ಪೊಂಜೋಲೆಲೆ ತಾರ್ಪರ ಓತಿಯವರೇ ಈ ಸರಿ ಅಂಡಲ್ಲ ಎಂಕುಲು ಪೋತಿನಡೆ ಎನ್ನ ಬೊಡೆದಿ ಬರಡಪ್ಪ. ಏರು ಬರಡಪ್ಪ? ಎನ್ನ ಬೊಡೆದಿ. ಸೈತ್ ಓದ್ನಲ್ಲಿ ಮದ್ನಾತಿನಿ. ಅಂದ್. ಎಂಗ್ ಮದ್ನಲ ಆತಿಜಿ ಮದ್ನಾತಿಜಿ ಎಂಗ್. ಮದ್ನಾತಿಜ? ಲವ್ ಮೀನ್ ಇತ್ತಂಡ? ಲವ್ ಲವ್ ಉಂಡು ಲವ್ ಇತ್ತಿನ ಭಾರಿ ಲವ್ ಸ್ಟೋರಿ ಎನ್ನ ಎನ್ನ ಭಾರಿ ಮಲ್ಲ ಲವ್ ಸ್ಟೋರಿ. ಅಲ್ಲಿ ಏಪ ತೆಲ್ಪೋಲೊಂದು ದಿನಲ ಕಾತುಗುಲಿಯೇ ತೆಲ್ಪುನ ತೋಚಿ ಅಲ್ಲಿ ಅಲ್ಲಿಗೋಸ್ಕರ ಬಯ್ಯದ ಪೊರ್ತಿಗೆನ್ನ ಟಿ ವಿ ಎಸ್ ಬತ್ತೊಂದು ಅಲ್ನ ಕಾಲೇಜ ಗೇಟ್ ತಲ್ಪ ಕಾತುಗುಲಿಯೇ ಪೊನ್ನನ ತೆಲ್ಕೇಪ ಬರ್ಪು ಕಾತು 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 ಸಾಕಾಂಡು ಒಂಜಿ ದಿನ ಸ್ಮೈಲ್ ಕೊರಿಯಲು ಭಾರಿ ಖುಷಿ ಆಂಡು ಕಾಕಾಜಿನ ನಂಬರ್ ಬರೇ ಪುಂಚಿಯದಾಕಿ ಭಾರಿ ಖುಷಿಯಲ್ಲಿ ಆ ತೆಲ್ತದ ನಂಬರ್ ಗೆತ್ತಲು ಇಲ್ಲ ಹಾಕೊಂಡಲ್ ನನ್ನ ಮೋಲ್ನ ಮೆಸೇಜ್ ಬರ್ಪುನ ತಂದು 10 ಗಂಟೆಗೆ ಉಂಪಿನ 7 ಗಂಟೆಗೆ ಉಂದು ಮೆಸೇಜಿ ಕಾತುಗುಲಿಯೇ ಎಡ್ಮ ಗಂಟೆ ಮೆಸೇಜ್ ಇತ್ತು ಒರ್ಮ ಗಂಟೆ ಮೆಸೇಜ್ ಇತ್ತು 10 ಗಂಟೆ ನನಗೆ ಅಲ್ಲ ಮೆಸೇಜ್. ಮೊದಲ ಪ್ರೇಮ ಪತ್ರವೇ ಹೃದಯಗಳಿಗೆ ಸೇತುವೆ. ಓಪನ್ ಅಂತುಲ. ಓಪನ್ ಅಲ್ಲ ಮೆಸೇಜ್ ದಾದ. ಏನ? ಈರೆ ನಾನು ಲವ್ ಮಲ್ಪುವಾರ ಈರೆ ನಾನು ಲವ್ ಮಲ್ಪುವಾರ ಐಕೆ ಆ ಮೆಸೇಜ್ ಮಾಡ್ತೆ ಅಂದ್ ಎನ್ನ ಮೆಸೇಜ್ ಸೆಂಡಾರನೆ ಕೇನುಜಿ ಹಾಲು ಪುಟ ಅಂದ್ರೆ 10 ಸಲ ಮಂಡು ಈರೆ ನಾನು ಲವ್ ಮಲ್ಪೋರ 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 ಯಾ ಪುಟ ಅಂದ್ರೆ 10 ಮೆಸೇಜ್ ಕಡ್ಪುರಿ ಅಂದ್ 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 ಒಂಜಿ ಮೆಸೇಜ್ ಸೆಂಡಾರ ಕೇನುಜಿ ಎನ್ನ ಅನಿಷ್ಟೋಗು ಲಾಸ್ಟ್ ಗಾಲ್ ಬಂದು ಈರೆ ನಾನು ಲವ್ ಅಂತ ಮಲ್ಪುಜರ್ ಎನ್ನ ಮೆಗ್ಜಾದಲ್ಲ ಸ್ವೀಕಾರ ಮಲ್ಪೋರ ಸೈಟ್ ಹೋತಿನ ಅಂದ ಅಂದ ಮೆಸೇಜ್ ಕಡ್ಪುಡ್ತಿನ ಹೊರಾನೆ ಸೆಂಟ್ ಆಯ್ ಬೇಜಾರ್ ದುಃಖ ದುಃಖ ಎಂಕ್. ಬೇಜಾರ್ ಮಲ್ಪಚ್ಚಿ ಮೇ ಲವ್ ಆರ್ ತಿಕ್ಕಜಿನ ದಾನಂಡ್ ಧರ್ಮ ಕೊಂಚ ಮೆಗದಿ ತಿಕ್ಕಜ. ಚೆಟ್ಟಿ ಮೆಗ್ಗಿ ಇತ್ತಿನ ನಾಸಿಕೆ ಮೆಚ್ಚಿ ಬೋಡ ಬಾರಿ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚೋಡು ಜೊತೊಂದ ಎನ್ನೊಂದುಲ್ಲ ಅಂಚೂರು ಶಂಕರನಾಕನ ಪಿಕ್ಚರ್ ಪೂರ ಎನ್ನೊಂದು ಪುನಗ ಕಾಲಿಂಗ್ ಬೆಲ್ಲಾಂಡು ಕಾಲಿಂಗ್ ಬೆಲ್ಲಾಂಡು ಮಾಲಿಗೆ ಇದೆ ಸ್ಟೆಪ್ ಸ್ಟೆಪ್ ಜೊತೊಂದು ತಿರ್ತು ಬತ್ತೆ ಬಾಕಿ ಓಪನ್ ಮಲ್ತೆ ಬಾಕಿ ಓಪನ್ ಮಲ್ಪನ ಆಂಟಿ ಏತೊಂದು ಪೊರ್ಲುದ ಆಂಟಿ ಏತು ಪೊರ್ಲಿ ಆಂಟಿ ಆಂಟಿ ಬೆಟ್ಟಿಗೆ ತಿಗಲೆಡ್ ಒಂಜಲ್ಲೆ ಅರೆಗಿಂದ ಜೋಕಾಲಿ ಗಟ್ಟಿ ಛೇ ಅರೆ ನೀ ಜೋಕಾಲಿ ಕುಳ್ಳೋಡು ಬಂದು ಕದಿ ಗಟ್ಟಿ ಆಂಟಿ ಪೂಜಾಲನ ಇಂಚ ಮಾಡ್ತೀನಿ ಕೆಲ್ಸಿ ಕೆಲ್ತಾರೆ ಕೆಲ್ಸ ನಡೆ ಬರ್ತೀನಿ ಪಲ್ಲಕ ಇರ್ ದಾದ ಬೇಲೆ ಬೇಲೆ ಜಾಬ್ ದಾದ ಕೇಂದ್ರ ಐಕ್ ಬಂಡೆ ನಮ್ಮ ಯಕ್ಷಗಾನ ಕಲಾವಿದೆ ಆಚೆ ಬಂತೀನಿ ಆಂಟಿ ಅಳುತ್ತೀನಿ ಆರು ಲಾಂಗ್ ಜಂಪ್ ಲೈಟ್ ಲೆಕ್ಕ ಲೈತದೆ I love you ಬಂಡೆ ಗೊತ್ತಿಲ್ಲ. ಈತ ಯಕ್ಷಗಾನ ಕಲಾವಿದೇನಾ? ಮಗ. ಏನಂಬೆ ಬಣ್ಣದ ವೇಷನ? ಸಿ ಬಣ್ಣಪುರ ಆಪುಜಿ ನಮ್ಮ ನಮ್ಮ ಇನ್ನೆತ್ತನ ಇಮ್ಮೇಲ ಇಮ್ಮೇಲ. ಇಮ್ಮೇಲನ? ಹಾ. ಆ ಮದ್ಲೆಗಾರಡ ಬಂಡ? ಮದ್ದೆಲ್ಲ ಅತ್ತಪ್ಪ ಮದ್ದೆಲ್ಲ ಪೂರ ನಮ್ಮ ಆಪುಜ. ಬೊಗೈನ ಚೆಂಡೆನಾ? ಚೆಂಡೆ ಅತ್ತೆ. ಬೊಗೈನ ಚಕ್ರದಲ್ಲನ? ದಾದೆ ಚೆಂಡೆ ಪೂರ ಮೈನಸ್ ಮಂತನ್ ಚಕ್ರತಾಲೇನಿ. ಅಪಗಂಡ ಈ ಭಾಗತೇನೆ ಅದು ಉಪ್ಪೊಡುಂಬೆ ನಿನ್ನ ವಾಯಿಸುದು ನಾನು ಹೆಂಗ ಅಂದಾಜ ಆಂಡ್ ಈ ಭಾಗತೇನೆ ಅದು ಉಪ್ಪೊಡು. ಆಂಡ ಸಮಾಧಾನ ಆಂಡ ಪೂರ ಹೀರೆ ಬನ್ಪಾಡ ಯಾಂದೇ ಬನ್ಪಿನಿ ಭಾಗವತೆಲ್ಲ ಅತ್ತಿ. ಭಾಗತೆಲತ್ತ ಬೊಗೈನ ಮೇ ಇಮ್ಮೇಲೋಡು. ಈ ಯಕ್ಷಗಾನೋಡು ಇದ್ದೆ ಪಾಠ ತೂತಿನ ಮೇನ್ ಪಾಠೇ ಬುಡಿಯರತ್ತಿ. ಓ ಮೇ ಮೇನ್ ಪಾರ್ಟ್. ಇನ್ನು ಮೇನ್ ಪಾಠ ಒಂದು ಗೊತ್ತಿಜ ಹಾರ್ಮೋನಿ. ಸಾಯ್ತು ಹೋತಿನಿ ಏನ ಮಲ್ಲ ಜಾಬ್ ಮೇ ನಿನ್ನ? ಎಲ್ಲೆ ಜೋಕುಲ್ಡ ಕೊರ್ನಲ್ಲ ಬಾರ್ಸಾಯಿರು ಕುಲೋನ್. ಓ ಹಾರ್ಮೋನಿ ಎಂಕಲ್ನ ಮೇಲೊಡಿತಿನ ಹಾರ್ಮೋನಿ ಏರೆಡ್ಲ ಬಾರಿಸವ್ರೆ ಏತ್ ಮಲ್ಲವು? ಏತ್ ಮಲ್ಲ? ಕೈ ಕೆಕ್ಕನ್ನ ಆತ್ ಮಲ್ಲ, ಆತ್ ಮಲ್ಲ ಹಾರ್ಮೋನಿ ಅವು ಏರೆಡ್ಲ. ಯಾನ್ ಪೋವದೆ ಮೇಲ ಮೈನಸ್ ಕ್ಯಾನ್ಸಲ್. ಐಕೊಂಜಿ ಹಾರ್ಮೋನಿ ಬಾರಿಸಾರೆ ಅನ್ನ ಐದೇ ಏನು ಗೊತ್ತಿನಿ ಮಲ್ಲಾತ ಕೈ ಕೆಕ್ಕುಜಪ್ಪ. ಐಕ್ ರಡ್ಡ್ ಕತ್ತೋದ ಬಲ್ಲು ಕೊಂತಿನಿ, ಕೊಡಿಕ್ ಕಟ್ಟುನು, ಕೊಡಿಕ್ ಕಂದು ಬಿರಂಗಂಡು ಕಾರಣ ಮೇಜು ಕೂದು ಕೊರ್ಪಿನಿ ಹಾರ್ಮೋನಿ. ಏತ್ ಶೋಕು ಛಾ, ಬಾರಿ ಪೊರ್ಲು ಹಾರ್ಮೋನಿ. ಇಂಚಡಿ ಎನ್ನಲ ಆಂಟಿನಲ್ಲ ಕಣ್ಣ ಸಣ್ಣ ಕಾರ್ಯಕ್ರಮ ಇಂಚನೆ ನಡತೊಂದಿತ್ತು ನಡತೊಂದಿತ್ತು. ಭಾಗವತಿಯರು ಚೂರ್ಲೆತ್ತಿ ನನ್ನ ಭಾಗವತಿರ ಬೇಜಾರ ಬಲ್ಲೆತ್ತ ಅಂಚ ಬಂದು ಭಾಗವತಿಯರು ನಂಚೆ ತೂಯಿ ಭಾಗವತಿಯರು ನಂಚೆ ತೂದು ನನ್ನ ಕನ್ನ ಸಣ್ಣ ಕಾರ್ಯಕ್ರಮ ಮುಂದುವರಿಸಿದಾಗ ಬಂದ ಆಂಟಿನಿ ಆ ಟೀಚರ್ ಆ ಟೀಚರ್ ಅವೇ ಬೆಚ್ಚಂಗ್ ಅಲ್ತು ಬಕ್ಕ ಪೊನ್ನುಲ್ನ ವಿಷಯಕ್ಕೆ ಪೋಪುಜಿಂದು ಕೈಕ್ ಪಿನೆಲ್ ಬಾರ್ದೆ ಕುಲ್ದೆ ಇತ್ತೆ ಬೇಜಾರಾಪುಂಡಿ. ಇಲ್ಲೇ ಮದ್ಮೆ ಅಲ್ಲ ಆತನಿ, ಯಾನೊಂದು ಲವ್ ಮಾತು ಮದ್ಮೆ ಅಲ್ಲ ಆತೇನು. ಗುರುಕುಲೆ, ಮಂಡೆ ಬೆಚ್ಚ ಮಲ್ಪಡೆ. ಮೂಲು ಮಸ್ತು ಪೊಣ್ಣುಲು ಉಳ್ಳೇರು. ಪುನ್ನುಲುಲ್ಲನ? ಅಕಲನ್ ಏರನಾಂಡಲ ಒರ್ತಿನ ಮದ್ಮೆ ಆಲೆ. ಯಾವ್ ಸಮಾಧಾನ ಆಂಡು. ಗುರುಕುಲೆ, ಇತ್ತೆ ಎಂಕ್ ಇಂಡಿಯನ್ ಸಂಸ್ಕೃತಿ ಕಲ್ಪವರ ಇಜ್ಜ? ಎಂಕುಲು ಇಂಡಿಯಾ ಸಂಸ್ಕೃತಿ ಕಲ್ಪವಜಂಬೆ, ಎಂಕುಲು ಇಂಡಿಯಾ ಸಂಸ್ಕೃತಿ ಕಲ್ಪವಜ. ಎಂಕಲೇನು ಊರು ಬುಡ್ಲೆ, ಊರು ಬುಡ್ಲೆ. ಆಹಾ, ಊರು ಬುಡ್ಡೆ ಆಪುಜಿ. ನಿಕುಲಾದ ಬತ್ತನ ವಾಪಸ್ ಪೋವಳಿ, ಎಂಕುಲಾದ ಲೆತ್ತೊಂಬತ್ತನ ವಾಪಸ್ ಪೋವರ ಇಜ್ಜಿ. ಅಪಗಂಡ ಮೂಲೆನ? ಇತ್ತೆ ಇಂಡಿಯನ್ ಸಂಸ್ಕೃತಿ ಕಲ್ಪವರ ಇಜ್ಜ? ಕಲ್ಪೌಜ ಬೇ, ಕಲ್ಪೌಜ ಐನ ಅಲ್ಪೈ. ಕಲ್ಪಾಜಿರ ಎಂಕುಲು ಬೇತೆ ಜನ ನಾಡೋ ಬರ್ಪ. ಪಾಪ ಬೇ, ತೂನಾಗಲ ಬೇಜಾರಾಪುಂಡು. ಬೆಚ್ಚೋಡು ಕಲ್ಪೌಡು ಕಲ್ಪೌಜಿಂದ ಪಂಡೆ they ಪಂಡ ನಮ್ಮ ನಕುಲು ಅವತುರ್ ದಿನೇ ಮುಟ್ಟ ತುಮೊಂದು ಬತ್ತಿರತ ಐಕ್ ಬೆಚ್ಚಾಯಿ ನಿಂಬೆ. ಅಂಡ ಆ ಬೆಚ್ಚೋಡ್ಲ ಒಂಜಿ ಖುಷಿ ಅನ್ಬೆ. ಬ್ರಿಟನ್ ದಿತ್ತಿನ ಅಕುಲು ನಮ್ಮ ಸಂಸ್ಕೃತಿನ ಕಲ್ಪೋಡು ಪಂದು ನಮ್ಮ ನಿಡೆಲ್ಲ ಎತ್ತೊಂದು ಬೈದಿರತ್ತಂಬೆ. ನಮ್ಮ ದೇಶದ ಅಕುಲಿ ನಮ್ಮ ಸಂಸ್ಕೃತಿನ ಬಿಡ್ತು ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಮರಲ ಒಂದುಲ್ಲೇರು. ಜೋಕ್ಲೇನು ಮಾತ ಇಂಗ್ಲಿಷ್ ಮೀಡಿಯಂಗೆ ಸೇರ್ಸ ಒಂದುಲ್ಲೇರು. ಅಂಡ ಅಂಡ ಮುಕ್ಲೇನು ತೂಲಂಬೆ ನಮ್ಮ ಸಂಸ್ಕೃತಿನ ಕಲ್ಪೆರೆ ಬೈದೇರು. ಏನಂಬೆ ನಮ್ಮ ಸಂಸ್ಕೃತಿ, ಪುರಾತನ ಸಂಸ್ಕೃತಿ ಆಯ್ನ ಯೋಗ ಆಯುರ್ವೇದ ಮಾತ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಪ್ರಚಾರ ಆತನ್ಬೆ. ದೇಶ ವಿದೇಶದ ಅಕುಲು ಅವೇನು ಅನುಕರಣೆ ಮಲ್ತೊಂದುಲ್ಲೇರು. ಅಕುಲು ದುಂಬು ಇತ್ತಿನ ಅಕುಲು ಪಿರ ಬರೊಂದುಲ್ಲೇರು, ನಮ್ಮ ಪಿರ ಇತ್ತಿನ ಅಕುಲು ದುಂಬು ಒಂದುಲ್ಲ. ಅಪಾಗ ಸ್ವಾತಂತ್ರ್ಯ ದುಂಬು ನಮ್ಮಡೆ ಬತ್ತದ ಅಕುಲು ಅಕಲ್ನ ಸಂಸ್ಕೃತಿನಿ ನಂಗೆ ಕಲ್ಪಾದ ಅವೇನು ಬುರ್ತು ಬೋತೇರು, ಅವೇನು ನಮ್ಮ ಅನುಕರಣೆ ಮಲ್ತೊಂದುಲ್ಲ. ಇತ್ತೆ ನಂಗೆ ಒಂಜಿ ಚಾನ್ಸ್ ತಿಕ್ಕದನ್ಬೆ. ನಮ್ಮ ಎಂತೂ ಮೂಲೆ ಇಲ್ಲ, ಮೂಲೆ ಇತ್ತದು ಅಕ್ಲೆಗೆ ಮಾತ್ರ ಅತ್ತು ಇಡೀ ಬ್ರಿಟನ್ ದಕ್ಲೆಗ್ ಭಾರತದ ಸಂಸ್ಕೃತಿ ಕಲ್ಪಾಗಂಬೆ. ಇಡೀ ಬ್ರಿಟನ್ ಭಾರತ ದೇಶ ಮಲ್ಪುಗಂಬೆ, ಭಾರತ ದೇಶ ಮಲ್ಪುಗ. ಹಲೋ ಹಲೋ, ಕಸ್ಟಮರ್ ಕೇರ್ ಭಯಂಕರ ಮೋಕೆ ಮೊಲೆಗೆ ಬೇಜಾರನ್ನ ಗಪ ಗಪಗೆ ಹೆಂಗ್ ಫೋನ್ ಮಾತೊಂದು ಪೋಲು ಇಂಚನೆ ಕಷ್ಟ ಸುಖ ಪೂರ ಪಾತೇರೊಂದು ಆಯ್ತು ಬೋತಿನ ರಿಂಗ್ ಟೋನ್ ಮೇ ನಿನ್ನ ಎನ್ನ ಡೈಲಾಗ್ ಯಾನ್ ಎಟ್ಟೆ ಮೂರು ಪೋನಿತ್ತೆ ಲಗಡಿ ಎತ್ತದಲ್ಲ ಈ ಆಯ್ತು ಬೋತಿನ ಎನ್ನ ತಿರುಗಿ ತಿರುಗ. ನಮಲ ತೂತ ನಮಲ ತೂತ ನಾಟಕ ನಮಲ ಕುಡ್ಲ ದಾಕುಲೆ ಅವೇ ನಾನ್ ತೂತ ನಾಟಕ ಕೊಡು ಒರಿಯನ್ ಪಿರ ತಿರ್ಗಾದುಂತಾರ ಅಂತೀನಿ ಅದಕ್ಕ ಇರ್ ದೊಂಕುನು ಪಂಚಾಪುನು ಬಂದ. ಈತ ಪಿರೌಡು ದೊಂಕುಂಡ ಮಾತ್ರ ಪಂಚಾಪಿನ ಬೊಕ ಎದುರು ಲಾಪುಂಡು. ನಾಲು ವೇದ ಆದಿಶಾಸ್ತ್ರ ಪದ್ದೆಣ್ಮ ಪುರಾಣ ಉಪ್ಪುಂಚಿತಿನ ನಮ್ಮ ಭಾರತ ದೇಶದ ಸಂಸ್ಕೃತಿನ ಕಲ್ಪೊಡು ಪಂದ್ ಭಾರತನು 300 ವರ್ಷ ಕಾಲ ಆಲಿದಿನ ಚಿತ್ತಿನ ಬ್ರಿಟನ್ ದಕುಲ್ ಬತ್ತನ ಪೊರ್ತುಡು ದಾದ ಆಂಡ್ ಪನ್ಪಿನೇನು ಕುಸಾಲ್ದ ಒರುಟು ಬಡೆದು ಕೊರೆ ಪೆರತನ ಮಲ್ತಿನಕುಲು ಸಾಯಿ ಕಲಾವಿದರು ಮುಲ್ಕೆ ಬದಲೆ ಅಕಲ್ನ ಚಾತುರ್ ಪೆಂಚಾಣಂದ ತೀರ್ಪುಗಾರರ ನುಡಿಕೆನಂಚಿನ ಪೊರ್ತುರ್ದು ದುಂಬು ಅಕಲ್ನ ಪೊಲ ಮಲ್ತುರ್ಗ ಒರಿಯನ ಪುದರ್ಬಲ. ಶೈಲೇಶ್ ಮೈಲೊಟ್ಟು. ಯೋಗೀಶ್ ಮುಲ್ಕೆ ಮೈಲೊಟ್ಟು. ಮುರಳೀಕೃಷ್ಣ ಕೊಳಂಬೆ. ಸರಿ ವಿಜಯಣ್ಣ, ಏಂಚಂಡ್ ಸಾಯಿ ಕಲಾವಿದರು ಮುಲ್ಕಿ? ನಿಖಿಲ್ ನಾಟಕಕ್ಕೆ ಬೇಲೆ ಅನ್ಪೋರ? ಅಂದ್. ಒರಿಯನೆ ಪೂಜೆ ನಾಟಕ ಬೇಲೆ ಮನ್ಪೋರ, ನಾಟಕ ಮನ್ಪೋರ? ಯಾ ಮಲ್ಪೆ. ಬಾಕಿ ದಕ್ಕಲು ಮನ್ಪೋರ. ಓಕೆ, ಎನ್ನ ಲೆಕ್ಕ ನಾಟಕ ನಿಕುಲು ಪರ್ಫಾರ್ಮ್ ಅನ್ಪಡ ನಿಕಲ್ನ ಪರ್ಫಾರ್ಮೆನ್ಸ್ ಆ್ಯಕ್ಟಿಂಗ್ ವಿಷಯಡ್ ಬೊಕ ಡೈಲಾಗ್ ಡೆಲಿವರಿ ವಿಷಯಡ್ ಎಂಕಲ್ it was good. ಎನ್ನ ಲೆಕ್ಕ ರಡ್ಡೆಟ್ ರಡ್ಡೆಟ್ಲ ನಿಕುಲು ಲೈಕ್ ಮಲ್ದೇರು. ಮತ್ತು ಜೋಕ್ಸ್ ದ ಬಾರಿ ಸ್ಮಾಲ್ ಜೋಕ್ಸ್ ಕಿನ್ಯ ಆತ್ ಸ್ಟ್ರಾಂಗ್ ಜೋಕ್ಸ್ ಪಂಚಸ್ ಇತ್ತು ಜಟ್ ತೆಲ್ಪರ ಬರಂದಿತ್ತುಜಿ. ಬೊಕ ಸ್ಕ್ರಿಪ್ಟ್ಲ ಒಲ್ತು ಓಡಿ ಓಡಿ ಪೋತು ಲೆಕ್ಕೋಡು. ಒಂಜಿ ಕಾನ್ಸೆಪ್ಟ್ ನಿಕುಲ್ ಲಾಯ್ಕ್ ಸ್ಟಾರ್ಟ್ ಮಲ್ದರು, ಅವು ಎನ್ನ ಲೆಕ್ಕೋಡು ದುಂಪಿನ ಪೋದು ಕಂಟಿನ್ಯೂಟಿ ಇತ್ತುಜಿ ಸ್ಕ್ರಿಪ್ಟೆಡ್. ಒಂಜಿ ಜೋಕ್ ಪಾಡ್ನೆಕ್ ನಿಕುಲು ಸ್ಕ್ರಿಪ್ಟೆಡ್ ಜೋಕ್ ಪಾತ್ರ ಶುರು ಮಲ್ತಾರೆ ಅಂಚಾತನ್. ಸೊ ಎನ್ನ ಲೆಕ್ಕೋಡು it is not a good performance, but for a first performance it is a good performance. First time ನಿಕುಲ್ stage ಬೈದರ್, ನಿಕುಲ್ ಪರ್ಫಾರ್ಮೆನ್ಸ್ ಆ ಲೆಕ್ಕ it is average. So I wish you all the best. ನಿಕ್ಲೆ ಕೂಡ ಚಾನ್ಸ್ ಸಿಕ್ಕಂಡ ನಿಕಲ್ನ ಟ್ಯಾಲೆಂಟ್ ಉಂಡು ನಿಕಲ್ನ ಅಂಚದ ಅವೇನು ಒಂಜಿ ತೆಲ್ಕೆಡ್ ಕನ್ವರ್ಟ್ ಮನ್ಪೊಡು. ಪೂಜೆನ ಮುಲ್ದು ತೆಲ್ಕೆರೆ ತೆಲ್ಕೆರೆ ತೆಲ್ಪರೆ ಬೈದೇರು ಅಂಚದ. ನಿಕಲ್ನ ಪಂಚಸ್ ಒಂಚೂರು ವೀಕ್ ಇತ್ತು. Okay, all the best, thank you. ಸೊಲ್ಮೆಲು doctor Shivasharan ಶೆಟ್ರು. ಈ ಹೊಸ ಕಾನ್ಸೆಪ್ಟ್ ಪತ್ತೊಂದು ಬೈದಾರೆ. ಕಾನ್ಸೆಪ್ಟ್ ಎಡ್ಡೆ ಇತ್ತು, the whole idea. ಒಂಜಿ ಬ್ರಿಟಿಷರ್ ಕಾಣುತ್ತದೆ, ಬ್ರಿಟಿಷರ್ ಕಲ್ಪವನ ಅನ್ಪಿನ ಒಂಜಿ ಹೊಸ ಟೈಪ್ the concept. ಎಂಕ ಅವು ಕಾನ್ಸೆಪ್ಟ್ ಖುಷಿ ಆಂಡ್. ಅವಲ ಕೆಲವು ಜೋಕ್ಸ್ ಹೊಸದಿತ್ತು. ಒಂದು ಅವು ಮೊಬೈಲ್ಡ್ ಮೆಸೇಜ್ ಕಡಪಡುನ, it was a good joke and it's it ಒಂದು ಹೊಸ ಜೋಕ್. ಇದು ಇಡೆ ಬರಂದಿನ ಅಂಚಿನ ಜೋಕ್. ಆ್ಯಕ್ಟಿಂಗ್ ದಾದಾತಿನಿ ದೇಶ್ನ ಒರಿಯನನೇ ಕಾನ್ಸಂಟ್ರೇಟ್ ಆದ್ಬೋದು, ಮುರಳಿನ ಕಾನ್ಸಂಟ್ರೇಟ್ ಆವೊಂದು ಪೋಂಡು. ಅವಲ ಬ್ಯಾಲೆನ್ಸ್ ಇತ್ತುಜಿ ಎನ್ನ ಲೆಕ್ಕಡ್. ದಾಯಪಂಡ ಶೈಲೇಶ್ ಬತ್ತೇರು ಪಿದಾಯ್ ಪೋಯೇರು. ಅವು ಶೈಲೇಶ್ನ ಇಡೀ ಸ್ಕಿಟ್ಟಿಡ್ ಶೈಲೇಶ್ನ ಅಗತ್ಯನೇ ಇತ್ತುಜಿ. ಅಂಚಾದ್ ಪೋಂಡು. ಒಂಚೂರು ಬ್ಯಾಲೆನ್ಸ್ ಕ್ರಿಯೇಟ್ ಮನ್ಪೊಡಿತ್ತನ್ನು. ಪಂಡ ಜಾಸ್ತಿ ಜನಕ್ಲಿಗೆ, ರಡ್ಡೇ ಜನಕ್ಲಿಗೆ ಡೈಲಾಗ್ಸ್ ಇಜ್ಜಿನ ಒರಿಯಗೆ ಡೈಲಾಗ್ ಪಾಡ್ದು ಒರಿದಿನಕ್ಲೆ ಏನು ಪೊಕ್ಕಡೆ ಉಂತಾಂಡ ಅವು ಆತ ಪೊರ್ಲು ತೋಜುಜಿ ಸ್ಟೇಜ್ಡ್, ಅನ್ಲೆಸ್ ಅಕುಲು ರಿಯಾಕ್ಷನ್ ಕೊರೋಡು. ಇತ್ತೆ ಯೋಗೇಶ್ ರಿಯಾಕ್ಷನ್ ಕೊರೊಂದಿತ್ತದಂಡ ಅವು ಎಡ್ಡೆ ಆಯ್ತು. ಮತ್ತು ರಿಯಾಕ್ಷನ್ ಇತ್ತಜಿ. ಪಂಡ ಮೋನೆಲ್ಲ ಆತ ಕವರ್ ಆತು. ಓವರ್ ಆಲ್ ಪನ್ಪಿನಂಟ it was an average, above average. An average ಪನ, it was above average. ಈತ್ ನೆಟ್ಟ ಪೊಸ ಬತ್ತಿನಕುಲೆ yours was the best performance. ನಿಕ್ಲ ಕಾಸ್ಟ್ಯೂಮ್ಲ you have given prominence to the costume. ಬೊಕ್ಕ ನಿಕುಲು ಅವು ಕೊನೆಯ ಲಿಂಕ್ ಶೋಕಾಂಡ್. ಬೋಡಿ ದಿನ ಪತ್ತೊಂದು ಬರ್ಪೆ, ಬೋಡಿ ದಿನ ಅಲ್ತಿರ್ದು ಲವ್ಗೆ ಪೋಂಡು, ಲವ್ದು ಅಲ್ತಿರ್ದು ಮದ್ಮೆದ ಅಲ್ತಿರ್ದು ಲವ್ ಪೋಂಡು, ಲವ್ದು ಅಲ್ತಿರ್ ಯಕ್ಷಗಾನಕ್ಕೆ ಪೋಂಡು. ಆಯ್ನ ಒಂಜಿ ಕಂಟಿನ್ಯೂಟಿ ಕೊನೋಯರ್. ಅವು ಬಾರಿ ಶೋಕುಡ್ ಕೊನೋಯರ್. ಐಕ್ ಒಂಜೊಂಜಿ ಐಕ್ ಜೋಕ್ ಜೋಕ್ ಪಾಡೊಂದು ಬಾರಿ ಅವು ಬಾರಿ ಶೋಕ್ ಆತು. ನಿಕುಲು ಕೊನ್ನದಿನ ಸ್ಟೈಲ್ ಪೂರ ಎಡ್ಡೆ ಆತನ. ನೆಟ್ ನಿಕ್ಲ ಅವೇ ನೆಗೆಟಿವ್ ಪಾಯಿಂಟ್ ಪಂಡ ಒಂಜಿ ಕುಡೊಂಜಿ ಪಂಡ ಮ್ಯೂಸಿಕ್ ಕರೆಕ್ಟ್ ಅದು ಕರೆಕ್ಟ್ ಜಾಗಡ್ ಬೈಜಿ. ಅವು ನಿಕುಲು ಮಾರ್ಚಿಂಗ್ ಪಾಸ್ಟ್ ಅವನ್ನೆಲ್ಲ ಉಂದಾಂಡ್ ಅಂಚಿಂಚಿ ಅಂದಾಂಡ್ ಒಂಚೂರು ಅಂಚಿಂಚಿ ತತ್ತದನ್ನು ಒಂಚೂರು ಮ್ಯೂಸಿಕ್ ಕೋಆರ್ಡಿನೇಷನ್ ಒಂಜಿ. ಸೆಕೆಂಡ್, ದಯೇಶ್ಗೆ ಜಾಸ್ತಿ ಡೈಲಾಗ್ಸ್. ಜಯ ದಯೇಶ್ನ ಒರಿಯನ ಆ್ಯಕ್ಟಿಂಗ್ ಎಡ್ಡೆ ಎತ್ತನು. ಒರಿದಿನ ಕುಲ್ನ ಆ್ಯಕ್ಟಿಂಗ್ಲ ಜಾಸ್ತಿ ಇತ್ತಜಿ, ಡಯಲಾಗ್ಲ ಜಾಸ್ತಿ ಇತ್ತಜಿ. ಈತ ನೆಗೆಟಿವ್ ಮಾತ್ರ. Overall it was a good one. First round it was a good show. ಇದ್ನಟ ಬತ್ತಿನ ಪೊಸಬೆರ್ night yours is the best. All the best. ಸೊಲ್ಮೆಲು. ನನ್ನ ದುಂಬಗ ಅವಕಾಶ ತಿಕ್ಕಣ ನನ್ನ ಕೊಡಲಾತ ಎಡ್ಡೆ ತಯಾರಿ ದೊಟ್ಟುಗು ಬಲೆ ಪನ್ಪಿನ ಒಂಜಿ ಪಾತೆರನ್ನು ಪನೊಂದು, ಕೆಬಿ ಪಾತೆರ ಪನೊಂದು, ಇನಿತ ಈ ಲೇಸರ್ದ ಅಗಪನ ಚಿತ್ತಿನ ಪೊರ್ತು. ಈ ಸಂಚಿಡ್ ಅಗಪನೆರ್ದು ದುಂಬು ನೆತ್ತ ಪಿರವು ಸಹಕಾರ ಮಲ್ದಿನ ನಮ್ಮ ಮುಖ್ಯ ಪ್ರಾಯೋಜಕರಿಗೂ ಪ್ರಯವಾತಂದಾಂಡ ಒತ್ತು ಪ್ರಾಯೋಜಕರಿಗೂ ಪರ ಮಾತೆರೆಗಳು ಸ್ವಲ್ಪ ಪನೊಂದು, ತೀರ್ಪುಗಾರನ ಪೀಠೋಡು ಕೊಡಲು ಅಂಚಿ ದಂಗಂದಿ ಲೆಕ್ಕ, ಇಂಚಿ ವರ್ದಂದಿ ಲೆಕ್ಕ, ಅಂಚಿ ಮಾಲಂದಿ ಲೆಕ್ಕ, ಇಂಚಿ ಮಗರಂದಿ ಲೆಕ್ಕ, ಪೊರ್ಲುಡು ಲತ್ತದು ತೂಂಕುದು ಅಜತ್ತದು ತೀರ್ಪುಗಾರನ ರಡ್ಡು ಜನ ತೀರ್ಪುಗಾರರಿಗಳ ಉಡಲ ಗಂತದ ಸೊಲ್ಮೆನು ಪನೊಂದು, ಇನ್ನಿತ ಯಗ್ಗೆರ್ದ ಅಗತೊಂದುಲ್ಲ. ಮಾತೆರೆಗಳ ಸೊಲ್ಮೆನು. Wait, no, Priyas only. What a comedy.